ನಮ ಒಂಜಿ ಕಾಲೋಡು ಕಾಡು ಗುಡ್ಡೇಡು ಪುಣಿಟ್ಟು ಕಂಡದ ಬರಿಯೆ ತೋಡದ ಬರಿಯೆ ಪಾಂಪು ಕಡತೊಂದು ಪೋಪಿನಂಚಿನ ಒಂಜಿ ಸ್ಥಿತಿ ಇತ್ತಡು. ಕಾಲ ಬದಲಾವೊಂದು ಬನ್ನಗ ಮಣ್ಣದ ಮಾರ್ಗ ಪೋದು ಐಕ್ ಡಾಮರ್ ಬತ್ತಂಡು, ಡಾಮರ್ ಪೋದು ಕಾಂಕ್ರೀಟ್ ಬತ್ತಂಡು. ಇನಿ ಒಂಜಿ ಮಾರ್ಗ ಇತ್ತಿನಲ್ಪ ತೆಲಾದು ಪೋರೆ ಬಂಗ ಆಪಿಂಚಿತ್ತಿನಂಚಿನ ಬ್ರಿಟಿಷ್ ಕಾಲೋಡ್ದು ಪತಿನ ಇನಿ 4 ಲೇನ್ ಆತಡು 4 ವೆಹಿಕಲ್ ಪೋಪಿನಾತ್ ಜಾಗದ ಆ ಮಾರ್ಗ ಆಪಿನಂಚಿನ ರಾಜಮಾರ್ಗೋಡು ನಮ ಇನಿ ಪೋವೊಂದುಲ್ಲ. ಆಂಡ ಆನೆ ಆತು ಸಪ್ರದ ಮಾರ್ಗೋಡು ಪೋನಗಲ ಆವಂದಿನಾತ್ ಆಕ್ಸಿಡೆಂಟುಲು ಇತ್ತೆ ಆವೊಂದುಂಡು. ದಾಯಗಿಂದು ಪನ್ನಗ ಐಕ್ ಬೇತೆ ಬೇತೆ ಕಾರಣಲುಪ್ಪು ಆ ಮಲಮಲ್ಲ ವೆಹಿಕಲ್ ನಂಗೆ ಮಾರ್ಗೋಗಿನಿ ಬೈದಂಡು ಆ ಜನಕ್ಕೊಂಜಿ ವೆಹಿಕಲ್ ಆತಂಡು ಮಾತೆರಡಲ ಕಾರ್ ಉಂಡು, ಸ್ಕೂಟರ್ ಉಂಡು, ಬಸ್ಸುಲು ಹೆಚ್ಚಾತಂಡು. ಆಂಡ ಮಾರ್ಗೋಡು ಗುಂಡಿ ಬೂರ್ತು ಇನಿ ಸೈಪಿನಂಚಿನ ಜನಕುಲೇನು ತೂಣು ಅಂಡ ಇಂಚಿಪ್ಪೋಗು ನಮ್ಮ ಆ ಕುಡ್ಲಾಡ್ದು ಉಡಿಪುದ ಈ ಒಂಜಿ ನಡುಟ್ಟು ಏತ್ ಜನ ಸೈತೇರಿಂದ ಪನರೆ ಸಾಧ್ಯಚ್ಚಿ ಉದಕ್ ದಾದ ಕಾರಣ ಈ ಗುಂಡಿ ಬೂರ್ದು ಜನ ಬೂರು ನೆಕ್ಕಲ ಆ ಗುಂಡಿ ಬೂರು ನೆಕ್ಕಲ ಆ ಕಾರಣದಾದ ಏರ್ ಕಾರಣ ಐಕ್ ಸರ್ಕಾರ ಹೊಣೆನ ಸಮಾಜ ಹೊಣೆನ ಅತ್ತಡಾಯ ಪೋಪಿನಾಯ ಹೊಣೆನ ಏರ್ ನೆಕ್ ಜವಾಬ್ದಾರಿ ಪನ್ಪಿನಂಚಿನ ಪ್ರಶ್ನೆ ಬಂದಾಗ ಇನಿ ನಮ್ಮ ಪಟ್ಟಾಂಗದ ಕಟ್ಟಿಡ್ದೀವು ಅಂದ ಗುಂಡಿ ಗಂಡಾಂತರ ಅಂದ ಇನಿ ನಮ್ಮ ಜೀವೋಗ ಅಪಾಯ ಆಪಿನಂಚಿನ ಪೊರ್ತುಡು ಐಕ್ ಡ್ರೈವರ್ ನಕಲೆಗಾವಡು, ಸ್ಕೂಟರ್ಡ್ ಕಾರ್ಡ್ ಪೋಪಿ ನಕಲೆಗಾವಡು, ತಾದಿಡು ನಡಪು ನಕಲೆಗಾವಡು, ಮಾರ್ಗದ ಗುಂಡಿನ ಎಂಚ ತಪ್ಪಾವೋಡು ಆ ಗುಂಡಿಗೆ ಬೂರಂದಿ ಲೆಕ್ಕ ಎಂಚ ಮಲ್ಪೋಡು ಗುಂಡಿ ಬೂರಂದಿ ಲೆಕ್ಕ ಸರ್ಕಾರ ಅತ್ತಡ ಕಾಂಟ್ರಾಕ್ಟರ್ ನಕಲು ಐತ ವ್ಯವಸ್ಥೆ ಆ PWD ಡಿಪಾರ್ಟ್ಮೆಂಟ್ ಎಂಚ ಮಲ್ಪೋಡು ಆ ಪನ್ಪಿನೇನೆ ಇನಿತ್ತ ಪಟ್ಟಾಂಗ ಗುಂಡಿ ಗಂಡಾಂತರ. ಡಾಕ್ಟರ್ YN ಶೆಟ್ಟರ್ನೊಟ್ಟಿಗೂ ನಮ್ಮ ಸುರುಟ್ಟು ಆ ಗುಂಡಿ ಗಂಡಾಂತರದ ಆ ಪೀಠಿಕೆಯನ್ನು ನಮ್ಮ ಕೇನರೆವಲ್ಲ ನಮ್ಮ ಇನ್ನು ದಾದಾತ ಬಂದಾಗ ಕನ್ನಡರೊಂದಿಗಾದ ಯುದ್ಧ ಕಾಲೇ ಶಸ್ತ್ರಾಭ್ಯಾಸ ಅಂದು ಇಂಚಿನ ಮತ ಅಪಘಾತಲು ಆನ ಬೆಟ್ಟಿಗೆ ನಂಗೆ ನೆನಪಾಪುಂಡು ಒಲ್ಪೋಡ್ದು ತಪ್ಪಾಣು ಅಂಚ ಈ ವರ್ಷದ ಒಂದು ಲೆಕ್ಕಾಚಾರ ತುಲೆ 2025ನೇ ಇಸ್ವಿಡ್ ಜನವರಿ 1 ತಾರೀಕು ಹಿಡಿದು ಆಗಸ್ಟ್ 13 ಮುಟ್ಟ ಸುಮಾರು 5,985 ಜನ ರಸ್ತೆಡ್ ಬೂರು ಸೈತೇರಿ ಆಕ್ಸಿಡೆಂಟಲ್ಲಿ ಒಂದು 10,000 ಮಿತ್ತು ಆಂಡು ಕರಿನ 2 ವರ್ಷ ತುಂಡ 5 ಹೆಚ್ಚಿನ ಅಪಘಾತ ಸಾವು ಮಾತ ಆತನು ತನಕ್ಕೆ ಕಾರಣ ಇಂಚಿನ ನಾಡೊಂದು ಪೋಣಂದ ಮಸ್ತ್ ವಿಚಾರలు ಮಾತ ಉಂಟು ಇಂಕಲ್ಲ ಶಾಸ್ತ್ರೋಡು ಚಿಕಿತ್ಸಾ ಶಾಸ್ತ್ರೋಡು ಒಂಜಿ ಪಾತ್ರೆ ಉಂಡು ಓ ಮಾತ ಸರಿಬೋಡು ಅದಕ್ಕೆ ಶಾಸ್ತ್ರಕಾರರು ಬಂದ್ಬೇರೆ ವಿಷಕ್ ದ್ರವ್ಯ ರೋಗಿ ಉಪಸ್ಥಾತ ಅಂದು ಡಾಕ್ಟ್ರ್ ಸರಿಬೋಡು ಮರ್ದ್ ಸರಿಬೋಡು 5 ಬಕ್ಕ ಆ ಕೊರ್ಪಿನ ಜನ ಉಪಸ್ಥಾತ ಅಂತ ಅನ್ಪೇರ ನರ್ಸ್ ಮಾತ್ರ ಗೆತ್ತು ಕೊರ್ಪರತ್ತ ಅಲ್ಲಿ ಸರಿಬೋಡು ಅವೇನು ದೆತೊನ್ನಂಚಿನ ರೋಗಿಲ ಸರಿಬೋಡು ಒಂದು ಚಿಕಿತ್ಸಾ ಚತುಷ್ಟಯ ಅಂದ 4 ಕಾರ್ ಅವೇ ಲೆಕ್ಕ ಮುಲ್ಪ ವಾಹನ ರಸ್ತೆ ಚಾಲಕೆ ಜನಸಾಮಾನ್ಯರು ಅಡ್ಡ ಬಲಿಪೇರು ತುಲೆ ಇದಕ್ಕ ಸುರತ್ ಕಲ್ತುಲೆ ಅಲ್ಪ ಒಂಜಿ ಬಾರದ ಅಲ್ಪ ಇತ್ತ ನಡುಟ್ಟು ಪುರ ಗಿಡ ನಡ್ತೇವೆ ಅವು ನಿಜ ನಿಡ ನಡ್ಪಿನಂಚಿನ ಉದ್ದೇಶ ಏನು ಬಂದಾಗ ಎದುರ್ದ ವಾಹನದ ಬಲ್ಪು ಇಂಚಿದ ಪೋಪಿನ ಕಣ್ಣು ಬುರ್ರೆ ಬಲ್ಲಿಂದ ಒಂಜಿ ಬ್ಲೈಂಡ್ ನ್ಯಾಚುರಲ್ ಬ್ಲೈಂಡ್ ಅದು ಒಂದಕ್ಕೆ ನಡ್ಪೇರು ಒಂದು ಐತ ಇಡೇಟ್ ರೂಮ್ ಬಲ್ತದು ಬಸ್ ತಡಿಗೆ ಬುರ್ನಗಳು ಮಸ್ತ್ ಜನ ಇಂಚ ನಮ್ಮ ಖಾಲಿ ರಸ್ತೆನೇ ನಮ್ಮ ದೂರನ ಆಪುಜಿ ಒಂಜಿ ಅವೇನು ಚಾಲನೆ ಮಲ್ಪನಂಚಿನ ಚಾಲಕ್ಕೆ ತಾನು ಗಂಗಸರ ಬರೆದು ಜೆತ್ತದು
ఆయన ಕ್ಲೀನರ್ಡ ವೆಹಿಕಲ್ನ ಕೊರದು ಮರಣಿ ಏತು 10 ಜನ ಮಲ್ಲ ಸಭೆತ ಮೇಲಿಗೆ ಬಲ್ತದು ಜವಣೇರು ಕಾಲೇಜ್ ಪೋಪಿನ ಜೋಕುಲು ಒಂಜಿ 4-5 ಜೋಕುಲು ಸಹಿತ ಇಂಚಿನ ಪೂರ ಅವ್ಯವಸ್ಥೆಡು ಚಾಲಕಿ ಸರಿ ಇಪ್ಪಡು ಮಾರ್ಗ ಸರಿ ಇಪ್ಪಡು ವಾಹನ ಸರಿ ಇಪ್ಪಡು ಅವೇ ಲೆಕ್ಕ ನಮ್ಮ ಜನಸಾಮಾನ್ಯೆಲ್ಲ ಈ ಟ್ರಾಫಿಕ್ ರೂಲ್ಸ್ ಉಂದಿತ ಭುಜಂಗ ಶೆಟ್ರು ಪಂಡ್ಪೇರು ಕಾನೂನುಂಡು ಅವೇನು ಉಲ್ಲಂಘನೆ ಮಲ್ತದು ಐಕ್ ಬೋಡತ್ತಿನಂಚಿನ ಮಾರ್ಕಿಂಗ್ ಮಲ್ತಾರೆ ನೆಟನೆ ಪೋಲೆ ಇಂಚಿ ಪೋರ ಬಲ್ಲಿ ಅಂಚಿ ಕಡಪರ ಬಲ್ಲಿ ಒಂಜಿ ಟ್ರಾಫಿಕ್ ಬಲ್ಪ್ ಉಂಡು ಇಂಚಿನ ಬಲ್ಪ್ ಅಂಡ ಉಂತೋಡು ಇಂಚಿನ ಅಂಡ ಪೋಡು ಒಂದು ಮಾತ ಈ ಕಾನೂನುಲ ಒಂದೆಲ್ಲ ಉಲ್ಲಂಘನೆ ಮಲ್ಪನಂಚ ಐತ ಒಟ್ಟಿಗೂ ದಂಡ ಅಂದುಂಡು ದಂಡ ಪಾಡುಂಡು ಐದು ಪಕ್ಕ ಈ ದಂಡೋಡು ಸಂಗ್ರಹ ಏನಂಚಿನ ದುಡ್ಡು ಈ ರಸ್ತೆದ ರಿಪೇರಿಗೆ ದಾದಾನ್ಲ ಪ್ರಯೋಜನ ಆಪಣ ಅಥವಾ ಸೈತಿನ ಕೆಳಗಿದಾಲ ಒಂದೆರಡು ಪಾಲು ಕೊರ್ಪೆರ ಆ ವ್ಯವಸ್ಥೆಲೆ ಗೋರೊಂದು ಕೋಟ್ಯಾಂತರ ರೂಪಾಯಿ ಸರ್ಕಾರ ಪತ್ತೊಂದು ಪೋಪುಡು ಇಂಚಿನ ಒಂಜಿ ರೀತಿದ ವ್ಯವಸ್ಥೆದ ಅಗತ್ಯ ಇನಿ ಉಂಡು ಮಾರ್ಗಡು ಬೂರ್ದು ಎಡ್ಡೆಡ್ಡೆ ಸಮಾಜದ ಮಲ್ಲ ಮಲ್ಲ ವ್ಯಕ್ತಿನಗುಲ್ಲ ಸೈಪನಂಚಿನ ಸಂಪನ್ಮೂಲ ವ್ಯಕ್ತಿನಗುಲ್ ಸೈಪನಂಚಿನ ಕಾಲ ಬತ್ತುಂಡು ವಿಶೇಷವಾದ ಮರಣಿ ನಡತಿನಂಚಿನ ಒಂಜಿ ಬ್ಲಡ್ ಬ್ಯಾಂಕ್ದ ಒಂಜಿ ಪೊಂಜು ಅರ್ಧ ತುಂಡ ಅದು ಪೋಂಡು ಮಾರ್ಗಡು ಒಂಜಿ ಗುರಿಕ್ ಸ್ಕೂಟರ್ ಪೋಂಡು ಆ ಲಡ್ಡ ಬುರಿಯೋಡು ಪಿರಾಡು ಬತ್ತಿನಂಚಿನ ಲಾರಿ ಆ ಮೇಲ್ಡೆ ಪೋಂಡು ಇಂಚಿನ ಅಪಘಾತಲು ಬೇತೆ ಬೇತೆ ರೀತಿಡು ಒಂಜಿ ವಾರ ಪಿರಾವು ಮುಕ್ಕೋಡು ಶ್ರೀನಿವಾಸ ಆಸ್ಪತ್ರೆದಲ್ಪ ಅಂಚೆನೆ ಸ್ಕೂಟರ್ ಕಾರ್ದಡಿಗೆ ಬುರ್ದು ಒಂದು ಮಾತ ನೆಕ್ ಆ ರೀತಿದ ಕಾರಣಗಳು ಮಾತ ಉಂಡು ದಾಯಿಗೋಸ್ಕರ ಇಂಚಿನ ಆಕ್ಸಿಡೆಂಟ್ಸ್ ಪದೇ ಪದೇ ಒಂದಿಪ್ಪುಂಡು ಒಂದೇನು ಇಂಚ ತಡಪುನು ಪನ್ಪುನೇನು ಪ್ರಾಯಶಃ ಭುಜಂಗ ಶೆಟ್ರು ಪೊರ್ಲುಡು ವಿವರಿಸಾರಿಂದ ಎನ್ನ ಡಾಕ್ಟರ್ ON ಶೆಟ್ರು ಈ ಗುಂಡಿಗಂಡ ಅಂತ ಒಂಜಿ ಚೌಕಟ್ಟು ಪಾಡ್ದು ಕೊರಿಯರು ಒಂಜಿ ಆಯ ಪಾಡ್ದು ಕೊರಿಯರು ಇತ್ತೆ ಭುಜಂಗ ಶೆಟ್ರನ ವಿಷಯದಾದ ಅಂದ್ಕಂಡ ಇನಿ ಮುಖ್ಯವಾದ ನಂಗೆ ಟ್ರಾಫಿಕ್ ರೂಲ್ಸ್ನು ಮೀರ್ದು ಜನಕುಲು ನಡಪು ನೆಟ್ಟಾತ್ರ ಈ ರೀತಿಯ ಆಕ್ಸಿಡೆಂಟಲು ಹೆಚ್ಚು ಆಪಿನಿ ಪಂಡದು ಒಂಜಿ ಸಾರ್ವಜನಿಕ ಅಭಿಪ್ರಾಯ ಉಂಡು ಟ್ರಾಫಿಕ್ ರೂಲ್ಸ್ನು ಯಾರೆಲ್ಲ ಫಾಲೋ ಮಲ್ಪುಜೇರು ಅವೇನು ಸರ್ಕಾರಲ ಐಕ್ ಬೊಡುತಿನಂಚಿನ ನಿರ್ಬಂಧ ಮಲ್ತೊಂದು ಇಜ್ಜಿ ಪನ್ಪಿನಂಚಿನ ಅಭಿಪ್ರಾಯ ಎಲ್ಲ ಉಂಡು ಆ ಭುಜಂಗಣ್ಣಿ ದಾದ ಪನ್ಪೇರು ಕೇಂದ್ರ ಕುಡಿದಿಂಚಿದ ಸಗಕ್ಲ ಮಾತೆರೆಗಳ ವಂದನೆ ಮಲ್ತದೆ ಹಿರಿಯಾಯ್ನಾರು ಪಂಡ್ಲೇಕನೆ ಡಾಕ್ಟರ್ ಇತ್ತೆ ಅವ್ರನ್ನ ಒಂಜಿ 4 ಭಾಗವನ್ನು ಪಂಡೇರು ಒಂಜಿ ವೈದ್ಯಕೀಯ ಪದ್ಧತಿ ಎಂಚ ನಡಪೋಡು ಎಂಚ ಅಂಕಲ್ನ ಒಂಜಿ ಪದ್ಧತಿ ಉಂಡು ಒಂದು ಅವೇ ಪ್ರಕಾರ ಈ ಟ್ರಾಫಿಕ್ ರೂಲ್ಸ್ಡಲ್ಲ ಮಾರ್ಗೋಡ್ಲ ನೆಟ್ಲ ಒಂಜಿ 4 ಕಾರ್ದನೆ ಒಂಜಿ ಟೇಬಲ್ದಲ್ಲೇ ಕನೆ ಅವು ಲಪ್ಪುನು ಅಂಚಿತ್ತಿನ ವಿಚಾರಂಜಿನ ಅಂದ್ಕಂಡ ಇಂದೇನು ಇಡೀ ದೇಶದ ಹೆಸರುಡಾಪುಂಡು ನಮ್ಮ ಎಕಡೊಂಜಿ ಸಂಖ್ಯೆ ಪಂಡೇರು ಡಾಕ್ಟ್ರ್ ಅವು ನಮ್ಮ ಮುಲ್ಪದ ಒಂಜಿ ಏರಿಯಾದ ಆದಿತ್ತಂಡಲ್ಲ ನಮ್ಮ ದೇಶಡು ಒಂಜಿ ವರ್ಷಗೂ 1,69,000 ಜನ ಮಾರ್ಗೋಡು ಸಾಯ್ದಿನ ಒಂಜಿ ರೆಕಾರ್ಡ್ ಉಂಡು ಇಂದು ಏಪ ಗೊತ್ತಂಡೆ 2014ನೇ ಇಸವಿಡೆ ಹತ್ತಿನ ಆನಿ ಸರ್ವೆ ಅನಗ 53% ಜನಕ್ಕೂ ಮಾರ್ಗೋಡು ಬುರ್ದು ಸಾಯ್ದಿನ ಐದು ಬೊಕ್ಕ ವರ್ಷ ನಮ್ಮ ಐದು ಸರ್ವೆ ಮಲ್ತೊಂದು ಬಂದಾಗ ಮಿತ್ತು ತಿರ್ತು ಬೋದು ಕೇವಲ ಕೊರೋನಾ ಕಾಲಗಾನಾಗ ಒಂಜಿ ಚೂರು ಕಮ್ಮಿ ಆಗ್ತಾನೆ ಕೊರೋನಾದ ಟೈಮ್ ಮುಡಿ ಆಕ್ಸಿಡೆಂಟ್ ಆಪಿನ ಉಂತುಡು ಐದು ಬೊಕ್ಕ ಇತ್ತೆಪ್ಪ ಕರಿನ ಒಂಜಿ 21, 22, 23 ಚೆಕಪ್ ಮಲ್ಪನಾಗ ಆ 69 ಇತ್ತಿನ ಉಂಡತ್ತೆ 70ಗೆ ಬರ್ತದೆ ಇತ್ತ ಬರ್ತದೆ 78ಗೆ ಬರ್ತದೆ ತೂತನು ಈ ವರ್ಷ ಎತ್ತಂದು ಗೊತ್ತು ಜಿನ ಗೊತ್ತಾವಡು ಕ್ರೈಮ್ ರಿಪೋರ್ಟ್ ನಮ್ಮ ತೋಡು ಇತ್ತು 12 ಕೇಳಿನ ವಿಚಾರಿಂಚಿನ ಅಂದ್ಕಂಡಾಗ ಆಕ್ಸಿಡೆಂಟ್ ಅವು ಗುಂಡಿಡಾಂಡ ಗಾಡಿಡಾಂಡ ಮಾರ್ಗೋಡಾಂಡ ಅಂತ ಆಕ್ಸಿಡೆಂಟ್ మెయిన్ పాయింట్ ಬರ್ಪಿನಿಂಚಿನ ಅಂದ್ಕಂಡ ಈ ಆಕ್ಸಿಡೆಂಟ್ ದಾಯ ಆಪುನು ಒಂಜನೇ ಪಾಯಿಂಟ್ ಈ ಆಕ್ಸಿಡೆಂಟ್ ದಾಯ ಆಪುನು ಮಂದು ಕೇಳಿನಾಗ ಈ 4 ಕಾರಣಗಳು ಮೂಲ ಎದುರು ಬರ್ಪುನು ಒಂಜನೇ ಕಾರಣ ಇಂಚಿನ ಬರ್ಪುನು ಅಂದ್ಕಂಡ ಸಮಾಜ ರಡ್ನೇ ಮಾರ್ಗ ಮೂಜನೇ ವಾಹನ 4ನೇ ಚಾಲಕಿ
ఆయన నిజవాదాండ చాలా కాను ಒಂಜನೇ ಕ್ಲಾಸ್ಗಳ ಕನವಲಿ ಆಂಡ್ ಅಲ್ಲ ಪಾತಿರ್ನಾಗ ಆನ ಮೇಡು ಬರ್ಪುಂಡು ಊರನಿ ಜಡ್ಜೇರ್ ನಕುಲೊಂಜಿ ಕ್ಲಾಸ್ ಮಾಡ್ತೀರಿ ಅಕುಲೊಂಜಿ ಇಲಾರಿ ಮಲ್ಪನಾಗ ಈ ವಿಚಾರ ಚರ್ಚೆಗೆ ಅಲ್ಪ ಬೂರ್ನು ನಮ್ಮಂದೆ ಹಾಗಾದರೆ ಸಮಾಜದ ಸರ್ಕಾರ ಬನ್ಪ ಸರ್ಕಾರ ಬರ್ಪಿನಿ ಸಮಾಜ ಹೊರ್ತು ಸಮಾಜ ನಮ್ಮನೆದ ಸ್ಪಂದನೆ ಮಲ್ಪುಂಡು ಅವೇ ನಮ್ಮನದ ಸರ್ಕಾರ ಆಪಿನ್ನಂಕ ಆ ಸರ್ಕಾರದಾನೆ ಮಲ್ತನೆ ಈ ಆಕ್ಸಿಡೆಂಟ್ని ಈತ ದಾಯಾಪುಡಪ್ಪ ಅಂದಕ್ಕೆ ಅನ್ನಾಗ ಮುಲ್ತುಪೋಯಿನ ರಿಪೋರ್ಟ್ ಪ್ರಕಾರ ತೂದು ಬೋಡಾಪಿಲಕ್ಕಂತ ಮಾರ್ಗವನ್ನು ಸಾಧಾರಣ ಒಂದು 25 ವರ್ಷದಿಂದ ಒಂದು ಯುದ್ಧೋಪ ರೀತಿಯಲ್ಲಿ ಪಂಪಿನಂಡತ್ತೆ ಆ ನಮ್ಮನೆಡೆ ರಾತ್ರಿ ಬಗ್ಗೆ ಬಂದದ್ದು ಮಾರ್ಗೋಲು ನಮ್ಮ ದೇಶದಾಗೆಲ್ಲ ಒಂದು ಬೋಡು ದೇಶದ ಮಾರ್ಗೋಲೆಡ್ ದಾಲ ತೊಂದರೆ ಜಿತ್ತ ನಮ್ಮ ಎಲ್ಲಿಪ್ಪನಾಗ ಸೂಚಿನ ಮಾರ್ಗೋಲೆಗಳ ಇತ್ತೆಗಳ ಇತ್ತ ಸಂಕಮಾರ್ ಭಂಡಾರಿ ಇರುತ್ತೆ ತುಂಬ ಮಣ್ಣದ ಮಾರ್ಗ ತಿನ್ನಿ ನಾಲ್ನಾಲ್ ಆಜಾಜಿ ಮಾರ್ಗ ಪೋಪಿನಡೆ ಮುಟ್ಟ ಬತ್ತಿಯತ್ತೆ ನಮ್ಮ ಐದು ಪಕ್ಕ ಗಾಡಿದ ವಿಚಾರಗಳು ಎಂತುನಾಗಲ್ಲ ನಮ್ಮ ಪರದೇಶದೊಡಿತ್ತಿನ ಇತ್ತಿನ ಮಲ್ಲ ಮಟ್ಟದ ಗಾಡಿಲ್ಲ ನಮ್ಮ ದೇಶದೊಡಿನಿ ಲಭ್ಯ ಅದುಂಡು ಬಿಗುತ್ತ ಗಾಡಿಲು ನಮ್ಮಡೊಂಡು ಅಂಚೆ ಅದುಪ್ಪನಾಗಲ್ಲ ಇತ್ತೆ ಗಾಡಿನ ಚೆಕಪ್ ಮಲ್ಪನಾಗ ಈ ಆಕ್ಸಿಡೆಂಟ್ ಬೊಕ್ಕಲದಾಯ ಹಾಪುಡು ಅಂತುನಾಗ ಗಾಡಿ ಸಮಾಡೆ ಓಲಿ ಆಕ್ಸಿಡೆಂಟ್ ಎಂಕುಲು ಚೆಕಪ್ ಮಲ್ಪನಾಗ ನೇರೆ ಚಾರ್ಮಾಡಿ ಘಾಟಿ ಆಕ್ಸಿಡೆಂಟ್ ಆತಜಿ ಆಗುಂಬೇಡ ಆತಜಿ ಇನಿ ತೈಪೆ ಎಲ್ಲ ತೈಪೆ ನೋಡ್ಪಿನ ಖತರ್ನಾಕ್ ಡೇಂಜರ್ ಜಾಗೋಲೆಡಿ ಆಕ್ಸಿಡೆಂಟ್ ಆತಜಿ ಆಕ್ಸಿಡೆಂಟ್ ಆ ಜಾಗಡ ವಿಮಾನ ಸಾಣ ಜಪ್ಪೋಡ ಆಯ್ನಂಚಿನ ಮಾರ್ಗೋಳಿಗೆ ವರದೆಕ್ ಪೂನಾ ಬೊಂಬೆ ರೋಡ್ಪು ಅತಂದ ಬೆಂಗಳೂರು ಮೈಸೂರು ರೋಡ್ಪು ಇಂಚಿಂಚಿನ ಮಾರ್ಗೋಲೆಡೆ ಒಂಜಿ ಗಾಡಿ ಮರಂಕನೆ ಕಂಕನೆ ಬರೆಲ್ದು ಬೂರ್ದಿನ ತೂಯಾರಂದಾಂಡ ಪರ ಗಾಡಿಲು ಬೂರ್ದಿನತ್ತವು ಹೊಸ ಗಾಡಿಲು ಈ ನಮ್ಮನೆ ಬೂರ್ದಿನಂದಾನಾಗ ಅಪಗ ಕಾರಣ ಎಂಚಿನ ಅಂದಿಂಕ್ಲು ಹುಡ್ಕೊಡನಾಗ ಗಾಡಿ ಸಮಾಡೆ ಮಾರ್ಗ ಸಮಾಡೆ ಈ ಚಾಲಕಿಯರ್ನ ಮಿತ್ತು ಒಂಚೂರು ಸಮಾಜದ ಮಿತ್ತಲ ಚಾಲಕಿಯರ್ನ ಮಿತ್ತಲ ಬಿರಿಯಲ್ ತುಪ್ಪ ಒಂದು ಉಂಡಿತ್ತೆ ಅವು ಎಂಚ ಅಂದ್ಕಂಡಾಗ ಈ ಆಕ್ಸಿಡೆಂಟ್ ಆಂಡ ಈ ಡ್ರೈವರ್ ನಾಕುಲು ಈ ಚಾಲಕಿಯರ್ ನಾಕುಲು ಪ್ರತಿವರಿಲ್ಲ ಕೇವಲ ಗೂಡ್ಸುಂದತ್ ನಮ್ಮ ಇಲ್ಲಲ್ಲ ಪ್ರತಿ ಒಂಜಿ ಬಾಧೆ ಒಂಜಿ ಲೆಪ್ಪುಂಡು. ಹಲೋ ನಮಸ್ತೆ. ನಮಸ್ತೆ ಅಣ್ಣ. ಸಂತೋಷ್ ಶೆಟ್ಟಿ ಬಂದು ಪಲ್ಲೆ ತುಲೇತೆ ಭುಜಂಗ ಶೆಟ್ರು ಪಾತೆರೊಂದುಲ್ಲೇರು ಟ್ರಾಫಿಕ್ ರೂಲ್ಸು ತೆರೆಯೊಂದಿನಾರು ಇನಿತ್ತ ವಿಷಯ ಗುಂಡಿ ಗಂಡಾಂತರ ಡಾಕ್ಟರ್ ವೈಎನ್ ಶೆಟ್ರುಲ್ಲೇರು ವೀರ್ನ ವಿಚಾರ ಪನ್ಲೆ ನಮ್ಮತ್ತೆ ರೋಡ್ ಟ್ಯಾಕ್ಸ್ ಕಟ್ಟುಂಡಿದ್ದೆ ಐತ ಬಿಟ್ಟು ಕೂಡ ಟೋಲ್ ಕಟ್ಟುಂಡು ಅಪಡ ಅವಳು ಎಂಚ ಉಂಟು ಟೋಲ್ ದ ಬರೀಟ್ ಗುಂಡಿ ಪೂರ ಅಪಡ ಮೊಗಲಿ ಏರ್ ಕೇರ್ನ ಏರ್ ನೆಕ್ ಒಂದು ನಮ್ಮ ಪಬ್ಲಿಕ್ ಪೂರ ಮಂಗೆ ಮಲ್ಪುನ ಬೇರೆ ನೇಪಾಳ ಮೊರನೆ ಆಂಡತೆ ಅಂಚ ಆಪುಂಡು ನನ್ನ ಮೊಗಲಿಗೆ ನಾನು ಅತ್ತ ದೇವನ ಮನುಷ್ಯಗೆ ಆತು ಉನ್ನು ಮಲ್ತೊಂದುಲ್ಲೇರಿ ಇದು ಶಿಕ್ಷೆ ಒಂಜಿ ಏತ್ ಬಂಗ ಒಂಜಿ ಬೇರೆ ಬೇರೆ ತಗುಲು ಮೀನಿ ಪೋರೆ ಸದ್ದೆ ಅಂಡ ಒಂಜಿ ಬಂಜಿ ನಾಲ್ ಪೋರೆ ಸದ್ದೆ ಅಂಡ ಒಂಜಿ ಸ್ಕೂಟಿ ಪದ ಐಕೊಂಜಿ ಬಾರಿ ಒಂಜಿ ಮೇಲಾಧಿಕಾರಿನಾಗುಲು ಅವಡು ಐಕೆ ಸಂಬಂಧಪಟ್ಟಿದಾಗುಲು ಅಗುಲು ಒಂಜಿ ಆ ರೋಡು ಪೋದ್ದು ಅಗುಲು ಅನುಭವಕ್ಕೆ ತೋಡು ಅಗುಲು ಫ್ಲೈಟ್ ಇಡ್ ಬೋಪಿನಿ ಗೌರ್ಮೆಂಟ್ ದೊಡ್ಡ ಫ್ಲೈಟ್ ಇಡ್ ಬೋಪೇರು ಖರ್ಚು ತೋಜವ್ರು ಏರೆಲ್ಲ ಗೊತ್ತಾಪ ಜಗಲಿಗೆ ಬೇರೆ ರೋಡ್ ಪೋಪ ಹೊಡಗಲೇನು ಇತ ರೋಡ್ ಕ್ವಾಲಿಟಿ ಸರಿ ಇಜ್ಜಿನ್ಪಿನ ತೇರು ಕ್ವಾಲಿಟಿಲ ಸರಿ ಇಜ್ಜಿ ಕ್ವಾಲಿಟಿ ಏನ ಇರಾಗ 5 ವರ್ಷ ಬಿಡಿ 1.5 ವರ್ಷ ಬರ್ಪು ಜಿತ್ತೆ ಬೋಟಿ ಎತ್ತು ಉದಾಹರಣೆ ತೂಲೆ ಇರು ಮಾಹಿತಿ ಕೊಡಿ ಎತ್ತದು ಏತು ರೋಡ್ ಆತಿನ ತೂಲೆ ಅವಳು ದಾಲಾಜಿ ಬನ್ನಾಗೆ ಆಯ್ಕೆ ರೋಡ್ಗೆ ಎಂಕುಲ್ ಮಿನಿಮಮ್ ದೂರ ಕೊರಂಡ ಲಾಸ್ಟ್ ಆಪಿನ ಫೈನಲ್ ಏನಾಗುತ್ತದೆ ಕಾಂಟ್ರಾಕ್ಟರ್ ಐತ ದೊಡ್ಡ ಪಿರ ಕಟ್ಟೋಡು ಒಂದು ಕಾಂಟ್ರಾಕ್ಟರ್ ಕಟ್ಟರೆ ಬಲ್ಲಿ ಇಂಜಿನಿಯರ್ ಕಟ್ಟೋಡು ಕಾನೂನು ಇಂಜಿನಿಯರ್ ಕಟ್ಟೋದು ಇದ್ರೆ ಇಂಜಿನಿಯರ್ ಸರಿಯಾದ ಬಿಲ್ ಸೈನ್ ಮಾಡುವೆ ಫೋರ್ತ್ದು ಒಂದು 40% ಕಮಿಷನ್ ಬೇಲೆ 40% ಕಮಿಷನ್ ಕೊರೋಡು ಪಕ್ಕ ಉಮ್ಯಾಗಲ ಬೋಡತ್ತೆ ಕಾಂಟ್ರಾಕ್ಟರ್ ಲಾಕಿಡ್ ನುಂಗುವೇರು ಅವೇ ದುಂಬೊಂಜಿ ಎಂಕುಲ್ ಶಾಲೆ ಪನಾಗ ಮತ್ತ ಒಂಜಿ ನಮ್ಮ ಮನ್ನದ ರೋಡ್ಗೆ ಸಮತ ಚರಂಡಿ ಏತ್ ಲಾಕಿತ್ತು ನೀವು ಒಂಜಿ ಮೂಜಿ ಫೀಟ್ ಅಡಿ ಚರಂಡಿಲು ಇತ್ತ ರೋಡ್ ಚರಂಡಿ ಹೋಲು ರೋಡ್ ಹೋಲು ಗೊತ್ತಾಪುಜಿ ಮಾರ ಬರ್ಸೋಡು ರೋಡ್ ಮಲ್ಪುವೇರು ಬಿಡ್ಪೇರು ಬರೀ ನೀರೆಂಚ ಪೋಪಿನಿಂದ ಕಲೆ ಗೊತ್ತಿಜ್ಜಿ ನೀರು ಗೊತ್ತಿಜ್ಜಿ ಪೂರಾ ಬಿಲ್ಡಿಂಗ್ ಪರ್ಮಿಷನ್ ಕೊರ್ಪೇರು ಆಯ್ಕೆ ಚರಂಡಿ ಹೋಲೊಂದು ಇಜ್ಜಿ ಅಂಚದು ಎಂಚಿನ ಒಂದು ನಮ್ಮ ಸರ್ಕಾರ ಒವೇ ಸರ್ಕಾರ ಪಡ್ ವಾ ಪಕ್ಷ ಬಂದ್ಬಿನತ್ತು ಒವೇ ಸರ್ಕಾರ ತನ್ನ ನೆತ್ತ ಮಿತ್ತು ಗಮನ ಕೊರೋಡು ಪಕ್ಕಾರದಿಂದ ಅವ್ಲು ಕುದೊಂದು ಒಂದು ಮಲ್ಪನತ್ತು ಒಂಜಿ ಊರು ಜತ್ತದು ಪೂರ ರಸ್ತೆ ನಡತ್ತು ತೂವೋಡು ಒಂಜಿ ಜನಕುಲ್ನ ಜೀವೋಡು ಗೊಬ್ಬುನತ್ತು ಜೀವನ ಅಮೂಲ್ಯತೆ ಮಾತೇರ್ನಲ್ಲ ಅಂಚದುಪ್ಪನಾಗ ಉನ್ನೇನು ಗಂಭೀರವಾದ ನಿಗಲ ಟಿವಿದ ಮುಖಾಂತರ ಅಣ್ಣ ಮುಗುಲೊಂಜಿ ಸಾಗಲಿಗೆ ಮುಟ್ಟಾಲೆ ಉನ್ನೇನು ಕೆಬಿಕ್ ಸರ್ಕಾರದ ಅಧಿಕಾರಿಗಳಿಗೆ ಮಸ್ತ್ ಖುಷಿ ಆಂಡ್ ಸಂತೋಷ ಅಣ್ಣ ಬಾರಿ ಸಂತೋಷ್ ಶೆಟ್ರು ಬಾರಿ ಪುರ್ಲೂಡ್ ಬಂಡೇರು ದಾದಕೇಂಡ ಉಂದೇಕ್ ಕಾರಣ ಆ ಸರ್ಕಾರನೇ ಕಾರಣ ಆಪುಡು
ಸರ್ಕಾರ ಕಾರಣ ಅప్పుడు ದಾಯಗಿಂದು ಪನ್ನಾಗ ಇನಿತ್ತ ರೋಡುದ ಐಕ ಪಾಡುನಂಚಿನ ಡಾಮರಾವಡ್ ಕಾಂಕ್ರೀಟ್ ತಾಡು ಐತ ಕ್ವಾಲಿಟಿ ಕಾಮಗಾರಿದ ಕ್ವಾಲಿಟಿ ಸರಿದ ಅಂತೆ ಅಲ್ಪ ಕಮಿಷನ್ ವ್ಯಾಪಾರ ಉಡ್ದಾತರ ಈ ರೀತಿದ ತೊಂದರೆ ಆತನ ಪನ್ಪಿನ ಅವು ಸಾರ್ವಕಾಲಿಕ ಸತ್ಯ.